ಈ ರೀತಿ ಒಂದೇ ರೀತಿ ಸಂದಿಗ್ಧ ತಡೆದಿಕ್ಕದು ಬಿಡ್ತಾರೆ. ತೀರ ಭಟ್ಟರು ಬಿರದೀಪುರ ಇಂಚ ಇರಂಕಡೆ ಬಂತನಾರೆ ಅಡಿಯ ಮುಂದಿನ ಸ್ವರ್ಗ, ಅಡಿಯ ಹಿಂದಿನ ಸ್ವರ್ಗ ನರಕ, ಅಡಿಗಡಿಗೆ ಅಶ್ವಮೇಧದ ಫಲ ತನಿಜ ಬಿರ ಅವಕಾಶ ಉಂಟು. ಕಾಡಡಿಪ್ಪುಣಾರಿ ಶ್ರೀದೇವಿ ಪಣ್ಬಿಟ್ಟು ಎರಡು ಬಾತರೆಜ್ಜಿ ದೇವಿನ ಮಹಿಮೆ ನಮ್ಮ ಬೋಡೈನಾಥ ತುಯ್ಯ ತಲ ಮನ್ಪುಣಾನ ಬೇಡದಾತ ದೇವರನ್ನು ಒಳಿಸಾರ ರಡ್ಡು ತಾದಿಗೆ ಒಂಜಿ ಭಕ್ತಿ ಮಾರ್ಗ, ಒಂಜಿ ಶಕ್ತಿ ಮಾರ್ಗ. ಶಕ್ತಿ ಮಾರ್ಗಡು ದೇವರನ್ನು ಒಳಿಸೋಡಿ ಹೊರತು ಅವರ ಅನುಗ್ರಹ ಪಡೆಯರ ಭಕ್ತಿ ಮಾರ್ಗ. ಈ ಕಾಲಡು ಒಂಜೇ ಅವಕಾಶ ಉಂಟು. ಮೂಜಿ ಲೋಕದ ಅಪ್ಪೆ ಆಯ್ನರ್ದಾದ್ರ ನಂಗೆ ಮಾತಾಡ ಆರ ಅಪ್ಪೆನೆ ಅಪ್ಪೆನ ಕೈ ತಡಬಹುದು. ಜೋಕುಲು ಎಕ್ಕಲಾರ್ದ ತಪ್ಪಾಣದ ಹೊಣ್ಣದಾಡ ಓ ಅಪ್ಪೆಲ ಜೋಕುల ಮಿತ್ತ ಕೋಪ ತಲುಪಿದಲ್ಲ. ಓ ಅಪ್ಪೆ ಆ ಜೋಕುಲು ತಪ್ಪ ಬಂದಲ್ಲ ಜೋಕುలని ಕೆರಡು ಬಂದ ಮನಸ್ಸು ಅಪ್ಪೆಗೆ ಖಂಡಿತ ಇಚ್ಚಿ ತಿಂತು ಅಲ್ಲ ಬುದ್ಧಿವಾದ ಮಾಡುವಳು ಪೆಟ್ಟು ಮಾಡುವಳು ಕೆರುಪುನ ಮನಸ್ಸು ಮಾಡ್ಪಾಯ. ಅವಾಗ ಅಪ್ಪೆ ಸ್ವರೂಪ అయినంత ದೇವಿ ಹರಿನ ಪ್ರಸನ್ನ ಮಾಡ್ಕೊಂಡ ಸಂತೋಷ ಮಾಡ್ಕೊಂಡು ತಾದಿ ದಾದ ಒಂಜಿ ಬಾರಿ ಕೊಟ್ಟದ ತಾದಿ ದಾದನು ಈ ಕಾಲಡು ಭಜನೆ ಭಜನೆಗಿತ್ತಿನ ಮಹತ್ವ ಪೂಜೆಗಳ ಇಚ್ಛೆ ಅಬಿಟ್ಟಿಲ್ಲ. ಕುಣಿತ ಭಜನೆ ಬಾರಿ ಕುಣಿತದ ಭಜನೆ. ಕುಣಿತ ನೆಲ್ತದ ನೆಲ್ತದ ಮಲಗಿ ಪರಮಾದರದಿ ಪಾಡಲು ಕುಳಿತು ಕೇಳುವನು ಕುಳಿತನ ನಲಿವನು ನಲಿದರೆ ಒಲಿವನ ಬಣಬಣ ದೇವರ ಬಂತರ ಪಾತ್ರ ಕುಳ್ಳುದು ನಮ್ಮ ದೇವರ ಸ್ತುತಿ ಭಜನೆ ಮಲ್ತಂಡ ದೇವರ ಲಕ್ಕದುಂತು ಬೆಳಿಗ್ಗೆ ನಮ್ಮ ಲಕ್ಕದುಂತು ನಲಿತ ನಾಡ ಲಕ್ಕದುಂತು ಭಜನೆ ಮಾಡ್ತಾಂಡ ಆರೆ ನಲಿಪೇರೆ ಶುರು ಮಾಡ್ತೀವಿ. ನಮ್ಮ ನಲಿತೊಂದು ಭಜನೆ ಮಾಡ್ತಾಂಡ ಆರೆ ಅನುಗ್ರಹ ಒಲಿದಿ ಅನುಗ್ರಹಿಸಬೇಕು. ಇಂತ ನಮ್ಮ ಅವನಿಗೆ ಕೆಲಸ ಮಾಡ್ಬೋದು. ಈರು ಶಂಕ ಬತ್ತೊಂದು ಬರ ಜಾಗಟೆ ಬತ್ತೊಂದು ಬರ ಏರು ಯಾನು ಈರು ಶಂಕಲ ಜಾಗಟೆ ಯಾನು ಬತ್ತಾರನ ತಾಳ ಯಾನು ಬತ್ತೊಂದು ಮಕ್ಕಳು ಮಾತಲ್ಲ ಇದು ಮಾತ ದೇವಿ ಭಜನೆಗೆ ತಯಾರು ಉಳ್ಳತ್ತ ಮಕ್ಕಳು ಮಾತಲ್ಲ ದೇವಿನ ಭಕ್ತಿ ಭಜನೆ ಇಂಥ ಭಜನೆ ಮಕ್ಕಳಂಚಿನ ಮಾನಸಿಕತೆ ಪ್ರತಿ ಒಂದು ವ್ಯಕ್ತಿ ಲಕ್ಷಣ ಮುಂದೆ ಇತ್ತು ಅಂಚಾದೆ ನನ್ನ ತಡ ಮಾಡ್ಕೊಂಡು ಹಾಕ್ತಿ ಇತ್ತನೇ ಕಡೆಸಿ ಮುಂದೆ ತೋರಿ ಮತ್ತೆ ನಮ್ಮ ಮಗಳು ಮಾತಲ್ಲ ಅಕ್ಕ ಹೋದು ಕಾರ ಮುಂದೆ ಬೂರ್ದು ತಪ್ಪಾಡಪ್ಪ ಅಪ್ಪೆ ಕ್ಷಮೆ ಎಂಗ್ಳೆ ಬದುಕರ ಅವಕಾಶ ಮಾಡ್ಕೊಂಡು ಎಂಗ್ಳೆ ಒಲಿದು ಬಲ್ಲ ಅಪ್ಪೆ ಬಂದಿದೆ. ಅಪ್ಪೆನ ಆಶೀರ್ವಾದ ತೊಂಡ ಈತಿ ಜನ ಈರಿ ನಮ್ಮ ಮಾತೆಲ್ಲ ಉರಿವ ಈ ಜಿಲ್ಲಾಂಡ ನನ್ನ ಒಂತ ಬರ್ತದೆ ನಮ್ಮಳ ಮುಖ್ಯ ಇಡೀ. ನಿನ್ನ ಮೋನೆನ ತಿರುಗಾವ್ಯ. ಆ ವಿಷಯ ನಿನ್ನ ಮೋನೆ ತೀಯರ್ನೆಂಕ ನಾಚಿಕೆ ಹಾಕೊಂಡು ದಾದಾದು ಕಾರಣ ಬೇತದಾಲ ಮೋನೆ ಅಡ್ಡಜ್ಜ ಮೋನೆ ಎಟ್ಟೆಚ್ಚಿಂದತ್ತು ನಿನ್ನ ಉಡಲಡ ಬತ್ತಿನ ಪಾತ್ರ ಎಟ್ಟೆಚ್ಚಿನ್ನು ಪಾತ್ರ ಆ ತಾತ ಬರ್ತೀರಿ ಓಲ್ ತತ್ತಂದಿತ್ತ ಈ ಪೊರ್ತು ಗೊತ್ತಾವನು ತಾತ ಬರ್ಲಿ ದಾಯ ಗೊತ್ತುಂಡ ಅಂಚದ ಕಾಡಿಳಿತ್ತಿನ ಕದಮ್ಮ ಕಾಡಿಳಿತ್ತಿನ ಹೊಣ್ಣನು ಅಲ್ಲಿನ ಪುಗಾರ್ದು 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 ಒಂಜಿ ಮಲ್ಲ ಎತ್ತರದ ಮನೆಟ್ಟು ಕುಲ್ಲಾದನೈ. ಪುಗಾರ್ದತ್ತಿ ಪುಗಾರ್ ನಾನು ಈರ ನಾನು ಪುಗಾರ್ಜ ಹಾ ದಾಯ ಪುಗಾರ್ಜ ಅವು ಪುಗಾರ್ದತ್ತಿ ಯಥಾರ್ಥ ಇತ್ತಿನ ಇತ್ತಿನ ಕಡೆ ಹೊರಡುತ್ತ ಉಡೆ ಅವು ನಿಕ್ಕು ಮಾತ್ರ ಈರಾಗ ರಡ್ಡು ಕೈ ಉಂಡು ಹೊಂಬುದ ಯಥಾರ್ಥತೆ ಅಂದು ನಾಲ್ಕು ಕೈ ಉಂಡು ಅಣ್ಣ ಪುಗಾರ್ದ ಬಲ್ಲಿಕ ಈಗ ನಾಲ್ಕು ಕೈ ಉಂಡು ಈಗ ನಾಲ್ಕು ಕೈ ಅಲೆ ಉಂಡುಂದ ಹೆಣ್ಮಕ್ಕ ಇಟ್ಟಿಲ್ಲ ತೋಜುವಾಗ ಓಹಾ ಅವು ತೋಜಿನಕಲೆ ತೋಜಿನಕ್ಕ ಅಂಚಂದ ಯಾನು ಪೂರ ಲೋಕನ ಕೈ ಮುಚ್ಚಿಡುಂಡತ್ತ ಅಂಚನ ಯಾನು ದೇವರ ತಮ್ಮುಲು ಏನೋ ಪುಗಾರು ಇತ್ತಿನತ್ತ ಈ ಅತ್ತ ಈರನು ನನ್ನ ಪುಗಾರ ದಾದ ಉಂಡು. ಈರನ್ನು ಬುಗರ್ ಬುಗರ್ದೆ ಈರ ಅಡಿ ತತ್ತದ ಆತದ ಈರು. ಓಲು ತತ್ತದೆ ಖಂಡಿತವಾದಲ ತತ್ ಅವು ನಿನ್ನ ಗ್ರಹಿಕೆ ಮಾತ್ರ. ನೀವು ಯಾಳ್ದಿದ್ರನ ಬಚ್ಚೆ ಸರಿ, ಅವು ಯಾಳ್ದೇನ ನಡಕೆ ಸರಿ, ಯಾನ್ ಪಂಡಿ ಮಾತ್ರನ ಸರಿ. ಇಂದೇ ಅತ ನಮ್ಮ ನಾಶಕ್ಕೂ ಕಾರಣ ಇಂದೇ. ಒಡ್ಡು. ಯಾನಂದು ಭಣಪುಣ ಉಂಡತ್ತೆ. ಆ. ಯಾನಂದು ಭಣಪುಣ ಓಡೆ ಮುಟ್ಟ ಉಂಡ. ಆ. ಅಡ್ಡೆ ಮುಟ್ಟ ಆನೆ ಉತ್ತಾರ ಆಪುಜಿ. ಅತ್ತ. ಯಾನತ್ತೆ ನಮ ಆ. ಆನ್ ಭಣಪುಣ ಭಾವನೆ ಇಲ್ಲ ಇನಿ ಮುಟ್ಟ ಬತ್ತೀಜಿ. ಆ. ಅಂಚಾದ ನಾನ ಯಾನ ಭಣಪುಣ ಉಂತು ನುಂದು ತೋಜುಡು. ಅಂಚಂದು ಇತ್ತ ಯಾನ ಬೈಕ್ ನಾವು ತಪ್ಪಾಂಡ. ತಪ್ಪೆ. ದಾಯ ತಪ್ಪಾಂಡು? ಅದು ದೇವಿ. ದೇವಿ ಉಂಡು, ಏರು ಇನ್ನಕ್ಕೆ ಏರು ಸಮಾನ ಬನ್ನಿ? ಅಪ್ಪೆ. ಅಪ್ಪೆಂಡ ಯಾನ್ ಏರು? ಇರು ದೇವರ ಸಮಾನ. ದೇವರ ಸಮಾನ, ಅಮ್ಮೇರ ಸಮಾನ. ಅವಳು ಅಪ್ಪೆಂಡ ಮೂಲ ಅಮ್ಮೇರು. ಅಂಚನೆ ಎಂಚಾವುಡು ಆಲೆನ ಬಡಿದಲಕ್ಕ ಈ ಜಾಗ ಇಪ್ಪೋಡು ತತ್ತು ಜನಪ. ತಾತ ಪಾತೆರ್ ಬರ ಇರಿ. ದಾಯಗ? ಇದು ಒಂಜಿ- ಅಂಚಂದಾಲೆಗೆ ಅಮ್ಮಾಂಡ ಎಂಕಮ್ಮತ್ತು ಎನ್ನ ಸತ್ತೊಂದು ಮಂಟನ ಉದ್ದೇಶ ಯಾನ ಹೋಯ್ತೊಂದು ಬರ ಬಿದ್ದಾಡ್ತೀನಿ. ಅಂಚಂದ ಇತ್ತ ಕೊಂಚ ಇಂಜಿನೊಂಡ ಭಜನೆ ಬಾಡುಗ, ಭಜನೆ ಬಾಡುಗ. ಈ ಸಂಕೋರಿ ಪುರಿ. ಈ ಸಂಕವ್ರ ಪೈನ ಜಾಗಟ್ಟೆ ಬಟ್ಟೆನು ಭಜನೆ ಮಾಡ. ಈ ಮೂಜಲಕ್ಕದ ಅರಸು ಭಜನೆ ಮಾಡ್ರಣ ಅಂದೆ. ಭಜನೆ ಮಾಡ್ಬಿಡ ಇದು ಸಂಕವಾಸನ ತಿನ್ನ. ಉಂಡು. ಸಂಕವಾಸನ ತಿನ್ನಂದತ್ತು. ಎಂಕವು ಪತ್ತೆನೆಚ್ಚಿ ಭಜನೆಲ ಪತ್ತೆಚ್ಚಿ ಶಂಕಲ ಪತ್ತೆಚ್ಚಿ. ಅಂಚಂದ ಈ ಹೊರ್ತಿಗೆ ಯಾಣ ಎಂದು ತಿರುಗಂಡ ನಿನ್ನ ಮನಸ್ಸು ಹೆಚ್ಚಿನ ಒಂಜಿ ಪೊರ್ಲುದ ಪೂತ ನಡುಟ್ಟು ಗಿಡತ ನಡುಟ್ಟು ಒಂಜಿ ಮುಳ್ಳುದ ಗಿಡ ಎತ್ತು ನಾವು ಈಂದ ತೆರೆಯಣಿ ಅಂದ ನಿಕ್ಕ ಈ ತುತ್ತೈತದ ಆ ಕೈಟ್ ಕತ್ತಿದ ಹೋಗ ಅಡಿಗೆ ಕೆಲಸ ಸೇರ ರಾಡ.